ಎತ್ಕೊಳಿಕ್ಕಿಲ್ಲ ಏನಾಗಲ್ಲ ಮೊಬೈಲ್ ತಗೊಳ್ಳಿಕ್ಕಿಲ್ಲ ಅಲ್ಲ ಮೊಬೈಲ್ ಎತ್ಕೊಳಿಕ್ಕಿಲ್ಲ ಏನಾಗಲ್ಲ ಅಲೆ ಅಲೆ ಅಲ್ಪ ಕುದುರೆ ಗಾಡಿ ಟ್ರಾಫಿಕ್ ಬಂದಿನಿ ನಮ್ಮ ಲೈಟ್ ರೈಡ್ ಹೋಗೋಕನಾಗತಿ ಅವಲಿ ಮಾರೆ ಕುದುರೆ ಗಾಡಿ ಬರ್ತಂದ ಇದೆ ಮಕ್ಕಳು ಇತ್ತ ನಮ್ಮ ರಿಕ್ಷಾಡು ಪಿದಾರಂದುಲ್ಲ ಸೊ ನಮ್ಮ ಇತ್ತ ಕದ್ರಿ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಬಲೆ ಪೋಯ್ ಸೊ ಇತ್ತ ಮಾತೆರ್ಲ ಕುಲೊಂದ ರಿಕ್ಷಾಡು ಅವು ಬಸ್ಡು ಪೋಂಡ ಒರೆಗೆ 10 ರೂಪಾಯಿ ಲೆಕ್ಕ 40 ರೂಪಾಯಿ ಆಪುಂಡು ರಿಕ್ಷಾದವರೆಲ್ಲ ಬಂಡೆ 40 ರೂಪಾಯಿ ಆಪುಂಡು ಅಂದು ಸೊ 4 ಜನ ಅಡ್ಜಸ್ಟ್ಮೆಂಟ್ ಇತ್ತ ಪೋಂದುಲ್ಲ ಟೆಂಪಲ್ ಬತ್ತಂಡು ಮಾತ ಜತ್ತೊಂದುಲ್ಲೆ ರಿಕ್ಷಾ ಇರ್ದಿತ್ತೆ ಯತ್ನೇಶ್ವರಿ ಎಂಕುಲ್ ದಯ ರಿಕ್ಷಾ ಬತ್ತ ಬಸ್ ಇತ್ತಂಡಲ್ಲ ಸ್ವಲ್ಪ ಚಪ್ಪಲ್ ಇದು ಬರ್ತಾ ಎಂಕಲಿಗೆ 45 ನಂಬರ್ ಕೊಡ್ತೇವೆ 4 ಜನ 45 ತಲಪಡಿ ಗೊತ್ತು ಆಯ್ತಾ ಬೈದಿನ ತಲಪಾಟಿಗೆ ಇತ್ತೊಂಚಿ ಬೋರ್ಡು ಗೈಡ್ ಯಜ್ಞೇಶ್ ಅನ್ಲಿ ಅಂದೆ ಸರಿ ಏ ಓಂಡಿ ಪೋಯಿ ಲೆತ ಮಲ್ಲೆ ಎಂಕ್ಲೆ ನಡೆಗಿ ಯಜ್ಞೇಶ್ ಮೇರೆ ಪೋಯ್ ಪೋಯ್ ಬಿಸ್ಕಿಟ್ ಇಜ್ಜಿ ಯಜ್ಞೇಶ್ ಬಿಸ್ಕಿಟ್ ಕಂದಾರಿ ಹಾಂ ಉಲಾಯ್ ಪೋಲಿ ಅಲ್ಪ ಪಾಂಡವರನ ಗುಹೆತ ಉಲಾಯ್ ಪೋಲಿ ಪೋಲಿ ಅದು ಕ್ಲೀನ್ ಅಂತಂದು ಅವು ಎಂಕ್ಲು ಉಲಾಯ್ ಪೋಲಿ ಆಯ್ತು ಉಲಾಯ್ಡು ಅಂದೆ ಪೋಲವು ಪನ್ಪರ ಹಾಂ ಅಲ್ಪನಾ ಅಂಚಿ ಅಂಚಿ ಹಾಂ ಓಕೆ ಥ್ಯಾಂಕ್ಸ್ ಓಕೆ ಹಾಂ ಓಕೆ ಹಾಂ ಓಕೆ ಹಾಂ ಅವಳಿಗೆ ಅವಳಿಗೆ ಮೆಲ್ಲ ಮೆಲ್ಲ ಮರ ತಲ್ಪ ಬೈಬಲೆ ಇತ್ತ ಕ್ಲೀನಿಂಗ್ ಮಾತಾ ಒಂದುಂಟು ಬಂಡೇರು ಪಾಂಡವರನ ಗುಹೆ ತಲ್ಪ ನಮ್ಮ ಮೇರು ಯಜ್ಞೇಶ್ ಗೈಡ್ಲೆ ತಂಗೊಂದೊಂದು ಉಳ್ಳೇರು ಇನ್ನೋದು ಮೇರ್ಲ ಉಳ್ಳೇರು
ಕಾರಣ ಬುದ್ಧಿ ಹರ್ಷಿತ್ ಕುಮಾರ್ ಎಲ್ಲ ಒಳ್ಳೆ ರಿಂಗಲ್ ನಟಿಗಿತ್ತು ಮೂಲೆ ಬೋರ್ಡ್ ತೋಜುಂಡು ಪಾಂಡವ ಒಂದಿಲ್ಲ ಯತ್ನ ಸರ್ ಓಂಡು ಪಾಂಡವರನ್ನ ತೋರಿಸ್ಬಲ್ಲೆ ಬೇಗ ದಾನೆ ತಿನ್ನೊಂದಿಲ್ಲ ರೀ ಅತ್ತೆ ತುಳುಟು ಫೈನಲ್ ಇತ್ತ ಮುಲ್ಪ ನಮ್ಮ ಪಾಂಡವರನ್ನ ಗುಹೆ ತಲುಪ ಉಲ್ಲ ಉಲೈ ಪೋರೆಗೆ ನಮ್ಮ ಯಜ್ಞೇಶ್ ಮತ್ತು ಟ್ರೈ ಮಾಡ್ತಂದಿಲ್ಲ ಟಾರ್ಚ್ ಲೈಟ್ ಮಾಡಲಿ ತುಗಿ ಇಜಿ ಉಲೈ ಪೋಲಿಗೆ ಬಂಡೇರು ಮಾತ್ರ ಉಚ್ಚು ಮಾತು ಒಪ್ಪನ್ ಬಂಡೇರು పోయే పోయే మెల్ల ಒಂಜಿ ಮೂರ್ತಿ ಉಂಡು ಲಾಸ್ಟ್ ಒಂಜಿ ಮೂರ್ತಿ ಉಂಡು ತೋಜುನ ಅಲ್ಪ ಒಂಜಿ ಮೂರ್ತಿ పోయే పోపినాడ పోయి మెల్లే ఫస్ట్ ನಮ್ಮ ಏರ್ ಧೈರ್ಯ పోಲೆ ಅಯ್ಯಯ್ಯ ಈ ಪಾಂಡವ ಗುಹಿತ ಉಲೈ ಎಂಕುಲು ಓಡ್ ಬಂದು ಎಂದು ಬತ್ತಿದ್ದ ಆಂಡ ಉಲೈ ಪೋಯರೆಗ್ ಸರಿಯಾದ ದಾರಿ ಗೊತ್ತಾವಂದೆ ಎಂಕುಲಿತ್ತ ಪಿರಪೋಂದುಲ್ಲ ಆಂಡ ಎಂಕುಲೈತುಲೈ ಪೋದು ಬರೋಡೆ ಬಂದುಲ್ಲ ಸೊ ಎಂಕುಲೈತುಲೈ ಪೋಪನ ಇಚ್ಛ ಬಂದು ನೆಕ್ಸ್ಟ್ ದ ಎಪಿಸೋಡ್